Hi guys, welcome back to YouTube channel. And mummy no magalala po pinagchonjen ya party. Pura baide. Hello guys, engkalitte curry spoon ku baida. Ite plate pura kaalindu nana barrodu purala engal dada pura order maldan panpe vakka mami na magalilla elle popol nana elle popol ke alla ancheni angelia mattido party kokka panna nakkana kulolle mobile busy ille nana ponji marilla onji scene nadiyonduಂಟು ನಿಕಲೆಗೆ ಬಕ್ಕ ಮನ್ಪೆದಾದ ವಿಷಯ ಬಂದು ಯಾಲೆನ ಮಾಮಿನ ಮಗಲ್ಲ ಮಸ್ತ್ ತಿಳಿತೊಂದುಲ್ಲ ಒಂಜಿ ವಿಷಯ ನಿಕಲ್ಲ ಬಕ್ಕ ಅವು ಅಕಲಿನ ಪಂಡ್ರೆ ಬುಜೆತ್ತ ಬೇತಕ್ಕಿಲ್ಲ ಅದು ಎನ್ನಕ್ಕ ಬಂದಿಲ್ಲ ಅಂಚಪುರ ಪಂಡ್ರೆ ಬಾಜಿಗೆ ಕಟ್ ಮಕ್ಕ मोले बन फस्ट दाल एना मुसु नरक सरी गाइस दियंतले कल मामी न मगल कोदु इंची ना दे मक अकले तो कोडिगे रजनन ला तो कबे आलंते चुजो ओवर बिल्ड अप करपी मुल्तुले इंकलिते करी स्पून उडले इंकले कೈ ತಲುಂದೆ ಅಂಚ ಅದೆಂಕ್ಲೆ ಡೆಗೆ ಬೈದು ಕರಿ ಸ್ಪೂನ್ ದೇ ನಕ್ಕನಕಲ್ ಬರಕುಲು ಒಂದು ಒಂದಿಲ್ಲೆರ ನಾನು ರೈಸ್ ಎಂಕಲು ಒಂದು ಕರಿ ಸ್ಪೂನು ಮುಲ್ಪದ ಎಂಚ ನಮ್ಗೆ ಗೊತ್ತು ಜೆಂಕಲೇಕು ಫುಡ್ ಪೂರ ನನಗೆ ಗೊತ್ತಾಗುದು ಫುಡ್ ಪೂರ ಎಂಚ ಉಂಡು ಪಂಡು ನನ್ನ ಬತ್ತದಕ್ಕೆ ಗೊತ್ತಾಗ್ಬಿಡು ಒಂದಿಂಗ ಸೆಕೆಂಡ್ ಟೈಮ್ ಬರ್ತೀನಿ ಕರಿ ಸ್ಪೂನಿಗೂ ಫಸ್ಟ್ ಟೈಮ್ದ ಫುಡ್ಡು ಎಂಕಲೇಗೆ ಓಕೆ ಶೋಕ್ ಇತ್ತಂಡು ಅಂಚನೆ ಈ ಟೈಮ್ದ ತೂತುಜಿ ತೂವೋಡು ಎನ್ನ ಮಾಮಿನ ಮಕ್ಕಳೆಲ್ಲ ಪೋಪಲತೆ ಅದಕ್ಕೋಸ್ಕರ ಅಲ್ಲಿಗೊಂದು ಇಲ್ಲಿ ಪಾರ್ಟಿ ಕೊರ್ಕ ಬಂದಾಂಡು ಅದಕ್ಕೆ ಬೈದಿನಿ ನಾನೆಲ್ಲ ಲೇಟ್ ಗಂಟೆ ಎತ್ತನೆ 8:39 ಆಂಡು ಅಂಚೆನೆ ಎನ್ನ ಮಾಮಿನ ಮಗಳು ಮೆಹಂದಿ ದಿತ್ತಲ್ಲತೆ ಕೆಂಪೈದು ಶೋಕೈದು ಅಂಚನೆ ಗೈಸ್ ಎನ್ನ ಮಾಮಿನ ಮಗಳು ಪನ್ನೊಂದಿರ್ತಾರೆ ಮೆಹಂದಿ ದಿನಾಗ ಎನ್ನಾತು ಕಲರ್ ಬೈಜ್ಜಿ ಅಲ್ಲ ಮೆಹಂದಿ ದಿನಾಗಗೆ ಕೆಂಪು ಬೈಜ್ಜಿಗೆ ಅಂಚೆ ಎನ್ನ ಮಸ್ತ್ ಕೆಂಪು ಬತ್ತೆನ್ನ ಮಾಮಿ ಪಾಪ ಒಳ್ಳೆರು ಪಂದರ್ತಾಗೆ ಮಾತ್ರ ಎನ್ನ ಬೈದು ಒಂದು ಕೆಂಪು ಬೈದು ಪಂಡ ಓಡಿದಿತ್ತಿನತೆ ಅಂಚ ಅದು ಒಂಟೆ ಲೈಟ್ ಕೆಂಪು ಬೈದುಂಡು ನಾನು ಎಲ್ಲೇ ತಗೋಡು ಒಂಟೆ ಡಾರ್ಕ್ ಬರ್ಕೊಂಡು ಈ ಕಾಲು ಬಂದ್ಪಿನಿ ನಮ್ಮ ಮಾಮಿ ಪಾಪ ನಾನು ಮಸ್ತ್ ಬಿತ್ತಲ್ಲ ಅಂಚ ಪಂಡ ಅಂದಂದೆ ನಮ್ಮ ಮಾಮಿ ಪಾಪ ಒಂದಿತ್ತು ಕೆಂಪು ಬೈದು ಅಂಚ ಚಿಕನ್ ಲಾಲಿಪಾಪ್ ಬೈದು ಅಂತಲೇ ಗೈಸ್ ಚಿಕನ್ ಲಾಲಿಪಾಪ್ ತಿನ್ನೊಂದಲ್ಲೇ ನಕ್ಕನಕ ಮೋಮೋಸ್ ಬೈದಂಡು ರಡ್ಡು ಬರ್ತೇನತ್ತೆ ರಡ್ಲ ಖಾಲಿ ಅದು ಮನಿ ಪಂಗುಲೊಂದೆ ಗಲೇಕ್ ಟಿಶ್ಯೂ ತುಲೆ ಒಲ್ಪ ಒಲ್ಪ ರಾಸಿ ಬಾರ್ದು ಖಾಲಿ ಮಾಡ್ತದೆ ಒಂದು ರೊಟ್ಟಿಲ್ಲ ಚಿಕನ್ ಮಸಾಲ ಬತ್ತಂಡು ನಾನು 2 ರೊಟ್ಟಿ ಬಾಕಿ ಉಂಡುಗೆ ಅಲ್ಲಿ ಮೋಲ್ ಪನ್ಪರ್ ಒಂದು ರೊಟ್ಟಿಲ್ಲ ಚಿಕನ್ ಮಸಾಲ ಬತ್ತಂಡು ತುಲೆ ಗಾಯ್ಸ್ ಎಂಕಲ್ ತಂದೂರು ರೊಟ್ಟಿ ತಿನ್ನೊಂದುಲ್ಲ ಫ್ರೈಡ್ ರೈಸ್ ಬತ್ತಂಡು ಫಸ್ಟ್ ಎಂಕಲ್ ಗೊಬ್ಬು ಒಂದಿತ್ತ ಒಂದಿಷ್ಟು ಕುಕ್ಕರ್ಲಕ್ಕ ಒಂದಿತ್ತು ಎಂಗಳಿಗೆ ಸಾಸ್ ಬೈದು ಹಿಂಗೆ ಫ್ರೈಡ್ ರೈಸ್ಗೆ ಒಂದು ಟೊಮೆಟೊ ಇಟ್ಟು ಒಂದು ಏನೋ ಸಾಸ್ ಒಂದು ಗೊತ್ತಾಗ್ಬಿಚ್ಚಿ ಮಗೊಂದು ಕೈದಿಕ್ಕೆ ಗರ್ಮನಿಂದ ಜ್ಯೂಸ್ ಬೈದು ರೈಸ್ ಇತ್ತೆ ಎಂಕಲ್ ಫುಲ್ಲು ಫೋಟೋಶೂಟ್ ಆಗೋದುಂಟು ಫೋಟೋ ಬರೋದೆ ತೊಗೊಂದಿಲ್ಲ 4 ಜನ ಅಲ್ಲ ಅಂಚೆನೆ ನಾನು ಈ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಂತೊಂದಿಲ್ಲ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಎಂಚ ಉಂಡು ಕರಿಸ್ಪೋನು ಅಂತ ಅಂಚೆನೆ ಬುತ್ತ ಫುಡ್ ಮಸ್ತ್ ಶೋಕ್ ಉಂಡು ರೇಟ್ ಅಂತೆ ಓಕೆ ಅಂಡ ಮಸ್ತ್ ಶೋಕ್ ಉಂಡು ಫುಡ್ ಎಲ್ಲ ನನಗೆ ಫುಡ್ದೆಲ್ಲ ವಿಡಿಯೋ ಪಾಡ್ದೆ ಅಂಚೆನೆ ಈ ವಿಡಿಯೋ ನಾನು ಮನ್ಪ್ಲೆ ಬಾಯ್.